ಮಾತೆರೆಗ್ಲ ಸೊಲ್ಮೆರು ತುಳುಟೊಂಜಿ ಪಾತೆರೆ ಉಂಡು ಆಯಿನವು ಅಂತೆ ಆವರೆ ಉಪ್ಪು ನೋವು ಮಸ್ತ್ ಎಂದು ದೈವದ ಕಲಟ ನಮ್ಮ ಕೇನುವ ಅಂಚನೆ ತೆರಿದಿನಕುಲು ಒಂಜಿ ಪಾತೆರೆ ಬಂತೇರು ನಮ್ಮ ತೂಯಿನವು ಅಂತೆ ತೂವರೆ ಉಪ್ಪು ನೋವು ಮಸ್ತ್ ಎಂದು ಲೆಪಂಡ ನಮ್ಮ ಕಣ್ಣು ತೂಪನ ಅವು ಆತೆ ಸತ್ಯತ್ ಐದಿಲ ಅಂಚಿ ನಮ್ಮ ಕಣ್ಣಿಗೆ ತೋಜಂದಿನ ಅಂಚಿತ್ತಿನ ಒಂಜಾತ ಸಂಗತಿಲುಂಡು ಒಂಜಾತ ಸತ್ಯಲುಂಡು ಇನಿಕ್ಲ ನಮ್ಮ ತುಳುನಾಡದ ಕೆಲವು ಕಡೆ ತುಳುಂದಾಂಡ ನಮ್ಮ ಕಣ್ಣಿಗೆ ತೋಜಂದಿನ ಅಂಚಿತ್ತಿನ ಕೆಬಿಕ್ ಕೇನಂದಿನ ಅಂಚಿತ್ತಿನ ಒಂಜಾತ ವಿಚಿತ್ರ ಸತ್ಯಲು ನಂಗೆ ಅನುಭವಗೂ ಬರ್ಕೊಂಡು ಅಂಚಿತ್ತಿನ ಪವಾಡ ವಿಸ್ಮಯದ ಕಥೆನೇ ನಮ್ಮ ಇನಿತ ಯಲಾ ಕಥೆನೆ. ಬಂದರೆ ಈ ಜಾಗಡೊಂಜಿ ಅಮ್ಮನ ಸಾನ್ನಿಧ್ಯ ಉಂಡು. ಈ ಅಮ್ಮನಡಿಗೆ ಏರಕುಲು ಬಂಗೊಡು ನರೆಲೊಂದು ಬರೆಲೊಂದು ಉಪ್ಪುನಕುಲು ಬರ್ಪೆರ ಕಡೆ ಕಣ್ಣಿಡು ಕೊಡಿದುಕ್ಕ ಬುಟ್ಟಿನಕುಲು ಬರ್ಪೆರ ಅಕಲ ಕಣನೀರು ಒಚ್ಚುನಂಚಿತ್ತಿನ ಕೆಲಸನು ಈ ಅಮ್ಮ ಮಲ್ತೊಂದುಲ್ಲೇರು. ಬೆಚ್ಚ ಸೊಸು ಬುಡ್ಪಿನ ಆ ಕುಟುಂಬದ ಕಲೆಗೆ ಅನುಗ್ರಹನು ಈ ಅಮ್ಮ ಕೊರ್ಪೇರು. ಈ ಅಮ್ಮನ ಪವಾಡ ವಿಸ್ಮಯದ ಕಥೆಗಳೇನು ಕೇಳಿದಾಂಡ ಅವು 7 ರಾತ್ರಿ ಎಡಮ ಪಗಿಲು ಪಂದು ಮುಗಿಯುವನವತ್ತು. ಈ ಅಮ್ಮನ ಕಥೆನ ತೆರಿಗ ಬಲೆ ಯಲಾ ಕಥೆನೆ. ಈ ಅಮ್ಮನ ಭಕ್ತಿಡಿ ಏರು ಪ್ರಾರ್ಥನೆ ಮಲ್ಪೇನಾರ ಅಕಲ್ನ ನೆನೆತಿ ಕಾರ್ಯನು ಪೂರ ಜಯ ಮಲ್ತು ಕೊರ್ಪೇರು. ಅಂಚನೆ ಈ ಅಮ್ಮ ಮಿನಿ ಪಿಸಿರು ಏರಿಯರಂದಾಂಡ ಆ ಊರಿಗೆ ಒಂಜಾತು ತೊಂದರೆಯಲ್ಲಿ ಬರ್ಕೊಂಡು ಕಣ್ಣಂಚಿತ್ತಿನ ನಂಬುಳಿಗೆ ಉಂಡು. ಕೋರಾಕೋಟ್ಲೆ ಮೈಲ ಕಜ್ಜಿ ಬಾಪು ಬಂದಂಗಳ ರಾಗಿ ರಾವಣ ಇಂಚಿತ್ತಿನ ಒಂಜಾತು ಸೀಕುಲು ಈ ಅಮ್ಮನ ಪಿಸಿರಿಗೆ ಬರ್ಕೊಂಡು ಪನ್ನಂಚಿತ್ತಿನ ನಂಬುಳಿಗೆಲ್ಲ ಉಂಡು. ಐಕಾತ್ರ ಈ ಊರ್ದಕುಲು ಮಾತ್ರ ಪರ ಊರ್ದಕುಲ್ಲ ಅಮ್ಮನ ಸೇವೆನು ಮಲ್ತೊಂದೇ ಒಪ್ಪೇರು, ಕೊರ್ಪಿನ ಪರಕೆನು ಕೊರೊಂದೇ ಒಪ್ಪೇರು. ಅಂಚಿತ್ತಿನ ಅಮ್ಮನ ಸಾನ್ನಿಧ್ಯದ ಕಥೆದಾದ ಮುಲ್ಪದ ವಿಶೇಷ ಕಥೆಗಳನ್ನ ಒಂಜಾತು ಕೊಲಬೂರು ಮಲ್ತೊನ್ಗ ಬಲೆ ಯಲಾ ಕಥೆ. ಕಾಪುದಮ್ಮನ ಭಕ್ತರಿಗೆ ಬುರ ನಮಸ್ಕಾರ. ಕಾಪು ಶ್ರೀ ಹೊಸಮಾರಿಯಮ್ಮ ದೇವಸ್ಥಾನ ಇತಿಹಾಸ ಪ್ರಸಿದ್ಧವಾಯಿನ ದೇವಸ್ಥಾನ. 2015 ಜೀರ್ಣೋದ್ಧಾರ ಕಾರ್ಯ ಪ್ರಾರಂಭ ಆಯ್ನ ಭಾರಿ ಒಂಜಿ ವ್ಯವಸ್ಥಿತ ರೀತಿಡು ಪೂರ ಜಗತ್ತಾದ್ಯಂತ ಇತ್ತಿನ ಅಮ್ಮನ ಭಕ್ತರ್ನಗಲ್ಲ ಪೂರ ಸಹಯೋಗಡು ದಾನಿಲ್ನ ಪೂರ ಒಂಜಿ ಮಲ್ಲ ಕೊಡುಗೆಡು ಕರಿನ 2025 ಫೆಬ್ರವರಿ 25 ತಾರೀಕು ಹಿಡಿದು ಮಾರ್ಚ್ 5 ತಾರೀಕು ಮುಟ ಪ್ರತಿಷ್ಠಾದಿ ಬ್ರಹ್ಮ ಕಲಶ ಬಹುಶಃ ಈ ಪರಿಸರಡು ಒಂಜಿ ನಾಭೂತೋ ಪನ್ಪಿನಕ್ಕ ಒಂಜಿ ರೀತಿಡು ಅಮ್ಮ ಪೂರ ಊರ್ದ ಪರ ಊರ್ದ ಭಕ್ತರ್ನಗಳ್ಡ ಪೂರ ಸಮಿತಿದಗಳ್ಡ ವ್ಯವಸ್ಥಾಪನಾ ಮಂಡಳಿ ಆಡು ಅಭಿವೃದ್ಧಿ ಸಮಿತಿ ಆಡು ಕಾಪು ಕೆ ವಾಸುದೇವ ಶೆಟ್ಟರು ರಾಜಶ್ರೀ ವಾಸುದೇವ ಶೆಟ್ಟರ್ನ ಒಂಜಿ ಅಭಿವೃದ್ಧಿ ಸಮಿತಿದ ಅಧ್ಯಕ್ಷತೆ ವ್ಯವಸ್ಥಾಪನಾ ಮಂಡಳಿದ ರತ್ನಾಕರ್ ಶೆಟ್ಟರ್ನ ನೇತೃತ್ವದ ಒಂಜಿ ಟೀಮು ಅಂಚನೆ ವಿಶೇಷವಾದ ಡಾಕ್ಟರ್ ಕೆ ಪ್ರಕಾಶ್ ಶೆಟ್ಟರು ಬಂಜಾರ ಗ್ರೂಪ್ದ CMD ಅರ್ನ ಬ್ರಹ್ಮಕಲಶೋತ್ಸವದ ಅಧ್ಯಕ್ಷತೆ ಭಾರಿ ವಿಜೃಂಭಣೆಡು ಭಾರಿ ವಿಶಿಷ್ಟ ರೀತಿಡು ಕ್ಷೇತ್ರದ ತಂತ್ರಿಲಾಯಿನ ಕುಮಾರಗುರು ತಂತ್ರಿಲ್ನ ನೇತೃತ್ವಡು ಬಹುಶಃ ಕೆಲವು 5 ವರ್ಷೋಡಿಂಚಿ ಓಲ್ಲ ಒಂದಂಚಿನ ಪೂಜೆ ಧಾರ್ಮಿಕ ವಿಧಿವಿಧಾನಗಳು 9 ದಿನೊಟ್ಟು ಸರಿಸುಮಾರು 1350 ಅರ್ಚಕರು ಪೂಜೆ ಮಲ್ದಿನ ಪನ್ನಾಗ ಒಂದು ಬಹುಶಃ ಒಂಜಿ ಮಲ್ಲ ಇತಿಹಾಸ ಅಂಚನೆ ಅಂಚಿನ ಕೆಲವು ಮಲಮಲ್ಲ ಪೂಜೆಲು ಅಮ್ಮ ಬಂಗಾರದ ಗದ್ದುಗೇಡು ಕುಲ್ದು ಮಾರ್ಚ್ 2 ತಾರೀಕಿಗೆ 2025 ಮಾರ್ಚ್ 2 ತಾರೀಕಿಗೆ ಪ್ರತಿಷ್ಠಾಪನೆ ಆತನು. ಅಮ್ಮ ಬಂಗಾರದ ಆ ಗದ್ದುಗೇಡು ಕುಲ್ದಿನ ತಿರ್ತಡು ಒಂಜಿ ಶ್ರೀಚಕ್ರ ಬಂಗಾರದ ಶ್ರೀಚಕ್ರ ಸ್ಥಾಪನೆ ಆತಡು.
ಆ ಶ್ರೀಚಕ್ರಗೂ 24 ಗಂಟೆ ಸತತವಾದ ಪೂಜೆ ಆತಿನ ಅವಲ ಒಂಜಿ ಬಾರಿ ಮಲ್ಲ ಇತಿಹಾಸ. ಇಂಚಿನ ಅನೇಕ ಪೂಜೆಲು ಆತಂಡು ಅಮ್ಮ ಬಂಗಾರದ ಗದ್ದುಗೆಡು ಕುಲ್ದು ಆ ಭಕ್ತರಿಗೆ ಇಡೀ ಜಗತ್ತಾದ್ಯಂತ ಎತ್ತಿನ ಭಕ್ತರನಗಲೇನು ಅವನ ಆಶೀರ್ವಾದವನ್ನು ಕೊರೊಂದುಲ್ಲೇರು. ಬಹುಶಃ ಎಂಕುಲು ಎನ್ನದುತ್ತ ಆ ಬ್ರಹ್ಮಕಲಶದ ಸಮಯ ಒಂಜಾರು ಲಕ್ಷ ಜನ ಒಂಜಿ ಅನ್ನ ಸಂತರ್ಪಣೆಗೆ ಆವು ಬಂಡದು. ಸರಿಸುಮಾರು 4 ಲಕ್ಷ ಹೊಡೆದು 5 ಲಕ್ಷ ಜನ ಆ ಅನ್ನ ಸಂತರ್ಪಣೆಡು ಭಾಗಿಯಾಗ್ತಾರೆ. ಅಂಚನೆ ಅನೇಕ ಸಾಂಸ್ಕೃತಿಕ ಕಾರ್ಯಕ್ರಮಗಳು, ವಿವಿಧ ರೀತಿಯ ಧಾರ್ಮಿಕ ಕಾರ್ಯಕ್ರಮಗಳು ಒವ್ವೇ ಒಂಜಿ ಎಲ್ಲಿಯ ಒಂಜಿ ಚ್ಯುತಿದಂತೆ ಭಾರಿ ವ್ಯವಸ್ಥಿತ ರೀತಿಡು ಆತಂಡು ಮಲಮಲ್ಲ ದಾನಿಲು ಅಂಚನೆ ಅಮ್ಮನ ಭಕ್ತರು 1,000 ಕೊರ್ತಿನ ಹಿಡ್ದಿಂಚಿ 1 ಕೋಟಿಡ್ಲ ಕೊರ್ತು ಮಿತ್ತು ಕೊಡ್ತಿನ ಅನೇಕ ದಾನಿಲು ಅಮ್ಮಗೆ ಎಲ್ಲಿಯ ದಾನ ಕೊಡ್ತೀನಿ ಎಲ್ಲ ಒಂಜೆ, ಮಲ್ಲ ದಾನ ಕೊಡ್ತೀನಿ ಎಲ್ಲ ಒಂಜೆ. ಆ ರೀತಿಡು ಸರಿಸುಮಾರು ಅಮ್ಮನ ಬಂಗಾರದ ಗದ್ದುಗೆ 14 kg ಹಿಡಿದು 14.5 kg ಬಂಗಾರ, 150 kg ಬೊಳ್ಳಿ, ಬಹುಶಃ 11 ತಿಂಗಳು ಸನ್ನಿಧಾನವು ಭಕ್ತೇರ್ನಗುಲು 5 ಗ್ರಾಮು ವರ್ಮ ಗ್ರಾಮು ಅರ್ಧ kg ಕೊಡ್ತಿನ ಒಂಜಿ ಮುಂಬೈದ ಒಂಜಿ ಭಕ್ತರೆಲ್ಲ ಉಳ್ಳೇರು. ಬಹುಶಃ ಇತ್ತದ ರೇಟೆಡ್ ಆ ಎನ್ರೆ ಸಾಧ್ಯ ಜವೇನು ಮಲ್ಪುನಂಚಿನ ಜೀರ್ಣೋದ್ಧಾರ ಪ್ರಾರಂಭ ಆನಾಗ ಸಮಿತಿದ ಅಧ್ಯಕ್ಷರು ರಾಜಶ್ರೀ ವಾಸುದೇವ್ ಶೆಟ್ಟರು ಬೊಕ್ಕ ಎಂಕಲ್ಲ ಪೂರ ತಂಡ ಒಂಜಿ ಆಲೋಚನೆ ಮಲ್ತುತ್ತಂಡು. ಅಮ್ಮ ನೆಟ್ರು ದುಂಬು ಬೊಳ್ಳಿದ ಗದ್ದುಗೇಡು ವಿರಾಜಮಾನರಾದುತ್ತೇರು. ಇತ್ತು ಮಲ್ಲ ದೇವಸ್ಥಾನಗ ಅಮ್ಮನ ಬಂಗಾರದ ಗದ್ದುಗೇಡು ಕುಲ್ಲ ಓಡುನ್ಪಿನ ಒಂಜಿ ಆಸೆ ಎತ್ತನೆ ಎಂಗಲ್ಡೆ ಎಂಕುಲು ಒಂಜಿ ಪಣದತ್ತ. ಬಹುಶಃ ದೇವಸ್ಥಾನದ ಜೀರ್ಣೋದ್ಧಾರ ಕಾರ್ಯ ಮುಟ ಆನಾಗ ಕೆಲವು ಬಂಗಾರದ ಅಂಗಡಿದಾಗಲೇನು ಒಂದು ಶೇಟ್ ಜುವೆಲ್ಲರಿ ಆಡು, ಆಭರಣ ಆಡು, ಸ್ವರ್ಣ ಆಡು ಎಪ್ಪಂಡ ಒಂದು ಸರಕಾರದ ಎ ಗ್ರೇಡ್ ದೇವಸ್ಥಾನ ಧಾರ್ಮಿಕ ದತ್ತಿಗೆ ಸೇರ್ನಂಚಿ ನಾವು ಪೂರ ಎಂಕುಲು ಒಂಜಿ ಕೊಟೇಶನ್ಗೆ ತಂದು ಅಪ್ರೂವಲ್ ಆದ ಸರಕಾರದ ವಿಧಿವಿಧಾನ ಪ್ರಕಾರ ಮಲ್ಪೋಡಾಪುಡು ಅಂಚ ಒಂಜಿ ಪೂರಗಲ್ಲ ಬಂಗಾರದ ಅಂಗಡದ ಕೊಟೇಶನ್ ಗೆಪ್ಪನಾಗ ಹಗುಲು 20 kg 15 kg ಇಂಚ ಪನ್ನಗ ಎಂಗಲೆಗೆ ಒಂಜಿ ರೀತಿಯ ದಿಗ್ಭ್ರಮೆ ಆಂಡ್ ಮುಂದೆ ಎಂಕುಲು ಇತ್ತೆ ಮಲ್ಪರ ಸಾಧ್ಯ ಉಂಡ ಪನ್ಪಿನ ಆಲೋಚನೆ ಎಲ್ಲ ಬತ್ತಂಡು ಆಂಡ ಕೇವಲ 11 ತಿಂಗಳು ಅಮ್ಮ ಆತು ಬಂಗಾರ ಆತು ಬೊಳ್ಳಿನ ಭಕ್ತೇರ್ನಗಳ್ಡ ಕನ್ಪಾಯರು ಒಂದು ಮುಲ್ತ ಪವಾಡಲು. ಬಹುಶಃ ಎಂಕುಲು ಯಾನಿ ಪರಿಸರದ ಏನೇ ಎಲ್ಲಿಡು ಪನಗ ಮುಲ್ತ ಪೂರ ಪವಾಡದ ಕಥೆಕ್ಲಿಯನ್ ಕೇಂದತ್ತ ಈ ಜೀರ್ಣೋದ್ಧಾರ ಕಾರ್ಯಡು ರಾಜಶ್ರೀ ವಾಸುದೇವ ಶೆಟ್ಟನ ಟೀಮ್ ದೊಟ್ಟು ಒಂಜಿ ಮುಂಚಿನಿಡುತ್ತದೆ ಒಂಜಿ ಸೇವೆ ಮಲ್ಪನ ಭಾಗ್ಯ ಎಂಕಲ ತಿಕ್ಕಂಡು ಆ ಜೀರ್ಣೋದ್ಧಾರದ ಎಂಕಲ ಬುದ್ಧಿ ತೆರಿನಡಿಂಚಿ ಎಂಕುಲು ತೂತಿನ ಸತ್ಯ ಕಥೆಗಳೇ ಮಸ್ತುಂಡು. ಬಹುಶಃ ಜೀರ್ಣೋದ್ಧಾರ ಆಪಿನ ಸಮಯಡು ಅನೇಕ ಪವಾಡಗಳು ಈ ಸನ್ನಿಧಾನ ನಡೆದು ಅಮ್ಮ ತಾತ್ಕಾಲಿಕ ಗುಡಿಟುಪ್ಪನೇ ಅವ್ಲು ಏರ್ ಭಕ್ತಿಯರು ಬತ್ತದು ಕೆಲವು ಪ್ರಾರ್ಥನೆ ಮಲ್ತಾರ ಅವು ಸತ್ಯ ಆದ್ಬೋದು. ಒಂಜಿ ಉದಾಹರಣೆ ಪನ್ಪಿನಂಡ ನಿಗುಲು ಮಾತೈತೆ ಮಾಧ್ಯಮ ತೂವಂದುಲ್ಲ. ನಮ್ಮ ದೇಶದ T20 ಟೀಮ್ದ ಸೂರ್ಯಕುಮಾರ್ ಯಾದವ್ ಆರು ಕ್ಯಾಪ್ಟನ್ ಅದು ಇತ್ತುಜೇರು ಫಸ್ಟ್ ಡೇ ಬಂದಾಗ 2024 ಜುಲೈ 9 ತಾರೀಕಿಗೆ ಅರ್ನ ಪತ್ನಿ ದೇವಿಶಾನೊಟ್ಟಿಗೂ ಈ ಸನ್ನಿಧಾನಕ್ಕೆ ಬರ್ಪೇರು. ಅಮ್ಮ ತಾತ್ಕಾಲಿಕ ಗುಡಿಟ್ಟಿತ್ತೇರು ದೇವಿಶ ಕಾಪುದಾರ ಅನ್ನ ಬೊಂಬಾಯಿಡಿತ್ತೀನಿ ಎಲ್ಲಾರು ಒರಿಜಿನಲ್ ಕಾಪು. ಅಮ್ಮನ ಸನ್ನಿಧಾನಕ್ಕೆ ಬತ್ತದು ತಾತ್ಕಾಲಿಕ ಗುಡಿಟ್ಟು ಕುಮಾರಗುರು ತಂತ್ರಿಲು ಅಂಚನೆ ನಮ್ಮ ಇತ್ತದ ಕಾಪು ವಿಧಾನಸಭಾ ಕ್ಷೇತ್ರದ ಶಾಸಕರಾಯಿನ ಗುರುಮೆ ಸುರೇಶ್ ಶೆಟ್ಟಿ ಇತ್ತೇರಾದಾಗ ಆರ್ಲ ಮೂಲತ ಕಾರ್ಯಾಧ್ಯಕ್ಷರಾದ ಸೇವೆ ಮಲ್ದಿನಾರು. ಆರು ಕಾರ್ಯಾಧ್ಯಕ್ಷರಾದ ಮೂಲ ಸೇವೆ ಮಲ್ತಿಬಕ್ಕನೇ ಆರು ಕಾಪು ವಿಧಾನಸಭಾ ಕ್ಷೇತ್ರದ ಶಾಸಕರಾಯರು.
ಆರ್ಲ ಆ ಸಮಯ ಹಿಡಿತೇರು ಅಂಚನೆ ರವಿ ಸುಂದರ್ ಶೆಟ್ಟರು ದೇವಿಶಾನ ಮಾಮ ಅಂಚನೆ ಮನೋಹರ್ ಶೆಟ್ಟರು ಆರ್ಲ ಮಾಮ ಉದಯ ಸುಂದರ್ ಶೆಟ್ಟರು ಆರ್ಲ ದೇವಿಶಾನ ಮಾಮ ಅಗುಲು ಪೂರ ಇತ್ತೇರು ಆ ಸನ್ನಿಧಾನದಾಗ ಕುಮಾರಗುರು ತಂತ್ರಿಲು ಒಂಜಿ ಪ್ರಾರ್ಥನೆಯನ್ನು ಮಲ್ಬೇರು T20 ಕ್ರಿಕೆಟ್ ಟೀಮದ 6 ಸದಸ್ಯ ಮಾತ್ರ ಸೂರ್ಯಕುಮಾರ್ ಯಾದವ್ ಆದಾಗ ಕುಮಾರಗುರು ತಂತ್ರಿಲು ಪ್ರಾರ್ಥನೆ ಮಲ್ತದು ಒಂಜಿ ಪಾತೆರನು ಆ ಅಮ್ಮನ ನಡೇಟ್ ಪನ್ಪೇರು ಈ ರಾಯ್ನಾಥ್ ಬೇಗ ಈ ದೇಶದ T20 ಕ್ರಿಕೆಟ್ ಟೀಮ್ದ ಕ್ಯಾಪ್ಟನ್ ಆದ ಬರೋಡಿರು ಅಮ್ಮ ಉಚ್ಚಂಗಿ ಸಹಿತ ಮಾರಿಯಮ್ಮನ ಆಶೀರ್ವಾದ ಖಂಡಿತ ಇರೋಗುಂಡು ಅಮ್ಮಲ ಉಚ್ಚಂಗಿ ದೇವಿಲ ಮಲ್ಪವೇರು ಇದು ಪಾತೆರನ್ನು ಪನ್ಪೇರು ಅದಾಗ ಅಗುಲು ಕಣ್ಣನೆ ಬುಡೇದಿ ಒಂಜಿ ರೀತಿಡ್ ಅಗಲೆಗೆ ಒಂಜಿ ಮಂದಹಾಸ ಒಂಜಿ ಮೋನೆಡ್ ತೆಲ್ಕೆ ಬತ್ತಡು ಒಂಜಿ ಭಕ್ತಿದ ತೆಲ್ಕೆ ಖುಷಿದ ತೆಲ್ಕೆ ಪಿದಾಯಿ ಬತ್ತದು ಮಾಧ್ಯಮದಗುಲು ಪೂರ ಸೇರುವೇರು ಸೂರ್ಯಕುಮಾರ್ ಯಾದವ್ಡ ಕೇನ್ವೇರು ಇಂಚ ಪ್ರಾರ್ಥನೆ ಅಂಡ್ ಎಂಚಾಯಿರು ಕ್ಯಾಪ್ಟನ್ ಐಕೆ ಸೂರ್ಯಕುಮಾರ್ ಯಾದವ್ ಪನ್ಪೇರು ಒಂದು ಮಾತ ನಡೆದಿನ ಸತ್ಯಲು ಪೂರ ಮಾಧ್ಯಮೋಡು ಬೈದಡು ದಾಖಲೆ ಉಂಡು ಆರು ಪನ್ಪೇರು ಅವು ಎಂಕಲ್ಲ ಕೈಟ್ ಇಜ್ಜಿ ಬಾರಿ ಕಷ್ಟ ಉಂಡು ಆತ ಸುಲಭತ್ ಒಕ್ಕ ಅಮ್ಮನ ಆಶೀರ್ವಾದ ಇತ್ತುಂಡ ಆವರ್ಲಯ್ಯ ಅವು ಪನ್ಪಿನ ಪಾತೆರ ಪನ್ಪೇರು ಅದಾಗ ವಾಸುದೇವ್ ಶೆಟ್ಟರು ರಾಜಶ್ರೀ ವಾಸುದೇವ್ ಶೆಟ್ಟರು ಪನ್ಪೇರು ಅವು ಆಂಡ ಕಾಪುದಮ್ಮನ ಆಶೀರ್ವಾದೊಡೊಂದು ಇಪ್ಪನೋಡು ಒಂದು ಅದಾಗ ಅರ್ನ ಬಾಯಿಡೆ ಸೂರ್ಯಕುಮಾರ್ ಯಾದವ್ ಪಂಡೇರು ಕಾಪುದಮ್ಮನ ಆಶೀರ್ವಾದ ಅನ್ ಪನ್ಪಿನ ಪಾತೆರನ್ನು ಪಂತೇರು ಒಂಜಿ ವಿಶೇಷ ಪನ್ನಾಗ ಅಮ್ಮನ ಪವಾಡ ಎಂಚತ್ತನ್ನು ಪನ್ನಾಗ ಹೆಚ್ಚಿ ದಿನ ಪೋತುಜಿ ಕೇವಲ 9 ದಿನೊಟೆ ಇಡೇ ಬತ್ತು ಹೋದು 9 ದಿನೊಟು ನಮ್ಮ ಮಾತ ಮಾಧ್ಯಮಡು ಟಿವಿ ಮಾಧ್ಯಮಡು ಪತ್ರಿಕೆ ತುಯ್ಯ ಸೂರ್ಯಕುಮಾರ್ ಯಾದವ್ ನಮ್ಮ ದೇಶದ T20 ಕ್ರಿಕೆಟ್ ಟೀಮ್ದ ಕ್ಯಾಪ್ಟನ್ ಆದ ಘೋಷಣೆ ಆಪನು ಅಗಲ ಇಲ್ಲದಗಲೆಲ್ಲ ಅಚ್ಚರಿ ಪೂರಗಲೆಲ್ಲ ಅಚ್ಚರಿ ಎಂಗಲೆಗಂತೂ ಅಚ್ಚರಿದೊಟ್ಟಿಗೆ ಭಾರಿ ಸಂತೋಷ ಅಮ್ಮನ ಸನ್ನಿಧಾನೋಡು ಪನ್ಯ ಪಾತೆರ ಸತ್ಯಾದ ಬೋಡು ಅಂಚ ಮಸ್ತ್ ಘಟನೆಗಳು ನಡೆದಳು ಆ ಬಾಯಿ ಬರಂದಿ ಬಾಲೆ ಒಂಜಿ 4 ವರ್ಷದ ಬಾರೆ ಪಾತೆರ್ನೆ ಅವಾಡು ಅವು ಐಟ್ರ ಬೊಕ್ಕ ಸೂರ್ಯಕುಮಾರ್ ಯಾದವ್ ರಡ್ಡು ಸರಿ ಬತ್ತೇರು ಪ್ರತಿಷ್ಠೆದ ದಿನಲ್ಲ ಬೈದೇರು ರಡ್ಡು ತಾರೀಕಿಗೆ 24 ವರ ಪ್ರಾರ್ಥನೆ ಅನ್ನಾಗ ಐಟ್ರ ಬೊಕ್ಕ ಪ್ರತಿಷ್ಠೆದ ದಿನಲ್ಲ ಬೈದೇರು ದೇವಿಶ 4 ಸಾರಿ ಇಡೇ ಬೈದೇರು ದುಮ್ಮು ಎಲ್ಲಿಪ್ಪನ ಬರೋಂತರಿಗೆ ಒಂದು ಐಟ್ರ ಬೊಕ್ಕ ತುದುಪರ ನಿಗುಲು ಕ್ಯಾಪ್ಟನ್ ಆಯಿ ಬೊಕ್ಕ ಒಂತೆ ಫಾರ್ಮ್ ಹೊಡಿತೇರು ಬೊಕ್ಕ ಮಿಡ್ಲಿಡೋರ ಒಂತೆ ಪರ್ಫಾರ್ಮೆನ್ಸ್ ಒಂತೆ ವೀಕ್ ಆಡರ್ನ ಐಟ್ರ ಬೊಕ್ಕ ದೇವಿಶ ಬತ್ತೇರಿಡೆಗೆ ಮೂಲ ಪ್ರಾರ್ಥನೆ ಮಲ್ತು ಬೋಯರು ಎಂಗುಲು ತೂಪಿನ ಕನಿ ಬೊಕ್ಕಲ ಒಂತೆ ಪರ್ಫಾರ್ಮೆನ್ಸ್ ಲಾಯ್ಕವನ್ ಬತ್ತಡು ಇಂಚಪ ಒಂಜಿ 2 ತಿಂಗಳು ದುಂಬು ದೇವಿಶೇಡ ಬತ್ತೇರು ಅವಲ ಓಲ ಪ್ರಚಾರದಂತೆ ಮೂಲಿ ಎರೆಗ್ಲ ಸುದ್ದಿ ಕೊರಂದೆ ಒಂಜಿ ಪೊಣ್ಣು ಮಗಲ ಅರ್ನೋಟು ವಿತ್ತೇರು ಎರ ಸಂಬಂಧಿಕರು 2 ಜನ ಬತ್ತೇರು ಯಾನೇ ಆಫೀಸ್ ಹಿಡಿತೈಟೆ ತೂದು ಬೊಕ್ಕ ಉಲ ಇಲ್ಲಿ ಬತ್ತದು ಪ್ರಾರ್ಥನೆ ಮಲ್ಪಾಂಡು ಬಹುಶಃ ಆರು ಮನಸ್ಸು ಎನ್ನುವುದು ಬೇರು ಎನ್ನ ಕಣನ ನೇತೃತ್ವದ ಸೂರ್ಯಕುಮಾರ್ ಯಾದವ್ ಒಂಜಿ ತಂಡ T20 ಒಂಜಿ ಮಲ್ಲ ಆಸೆ T20ದ ವರ್ಲ್ಡ್ ಕಪ್ಪು ಒಂಜಿ ಗೆಂದೋಡು ಪನ್ಪಿನ ಪ್ರಾರ್ಥನೆ ಲಾರು ಮಲ್ತು ಪೇರು ಮಲ್ದೇರು ನಂಗೆ ಬಾರಿ ಮಲ್ಲ ಇಡೀ ನಮ್ಮ ದೇಶ ಹೆಮ್ಮೆ ಪಡುನಂಚಿನ ಒಂಜಿ ಖುಷಿ ಪಡುನಂಚಿನ ಒಂಜಿ ಸಂದರ್ಭ T20 ಕ್ರಿಕೆಟ್ ನಮ್ಮ ದೇಶ ಗೆಂದೋಡು ಅವಲ ಭಾರಿ ಅಂತರದ ಒಂಜಿ ರನ್ನುಡು ನಮ್ಮ ಗೆಂದುವ ಇಜ್ಜಿನ ಮಾತು ಅನೇಕ ಪವಾಡಲು ಅಮ್ಮನ ಸನ್ನಿಧಾನೋಡು ಆತನು
ತದಗುದಿಗು ಜಗದೋಂ ತಜಗದೋಂ ತದಗುದಿಗು ಜಗದೋಂ ತಗಿಟದೋಂ ತಗದಗಿಟದೋಂ ದೃಗುದಗಿಟದಿನಿ ಗಿಟದೋಂ ಜಗದೋಂ ತಜಗದೋಂ ತದಗುದಿಗು ಜಗದೋಂ ತಜಗದೋಂ ತದಗುದಿಗು ಜಗದೋಂ ತಗಿಟದೋಂ ತಗದಗಿಟ ಬದುಕಡು ಸೋತು ಸುಣ್ಣಾತಿನಕುಲು ನನ್ನ ಬದುಕರೇನೆ ಸಾಧ್ಯ ಇಜ್ಜಿ ಪಂದು ಎನ್ನು ದಿನಕುಲ್ಲ ಈ ಅಮ್ಮನ್ ನೆನವರಿಕೆ ಮಲ್ತಿ ಬೊಕ್ಕ ಎಡ್ಡೆ ಸಾದಿನು ತೂತಿನ ಒಂಜಾತ ಕತೆಗಳುಂಡು ಐಟ್ಲ ಒಂಜಿ ಪೊಂಜವು ಕೈಪತ್ತಿನ ಕಣ್ಣನಿಯೇ ದೂರ ಮಲ್ಪನಂಚಿತ್ತಿನ ಪೊರ್ತುಡು ಕಡೆಕ್ ದಿಕ್ಕು ತೋಜಂದಿನಂಚಿತ್ತಿನ ಪೊರ್ತುಡು ದಿಸೆ ಅರಿದಿನಂಚಿತ್ತಿನ ಪೊರ್ತುಡು ಈ ಒಂಜಿ ಅಮ್ಮನ ನೆನವರಿಕೆ ಮಲ್ತನು ಬೇರು ಒಂಜಾತ ಪರಕೇನ ಪಂಡೋನು ಬೇರು ಐದು ಬೊಕ್ಕ ಆರ್ನ ಬದುಕಡು ವಿಚಿತ್ರವಾಯಿನ ಕತೆಕುಲು ನಡಪರೆ ಸುರುವಾಂಡು ಕಣ್ಣನೆ ಕೈ ಬುಡಿಯಡ್ಲ ಎಡ್ಡೆ ಕೋಡಿದ ಒಂಜಿ ಪೊದು ಬತ್ತದು ಅರೆಗು ಮದ್ಮಲಾಪುಡು ವೈದ್ಯರನ್ನೇ ಮದ್ಮ್ಯಾಪಿನಂಚಿತ್ತಿನ ಯೋಗನು ಈ ಅಪ್ಪೆ ಅರೆಗೆ ಒದಗದು ಕೊಡ್ಪೇರು ಕಡೆಕ್ ತಾನುಲ ವೈದ್ಯದು ತನ್ನ ಜೋಕುಲೆಗ್ಲ ವೈದ್ಯಕೀಯ ಕಲ್ಪವನಂಚಿತ್ತಿನಂಜಿ ವಿಶೇಷ ಯೋಗನು ಈ ಜಾಗದ ಅಪ್ಪೆ ಕಲೆ ಕೊಡ್ಪೇರು ಇನಿ ಪರದೇಶುಡುಪುನಂಚಿತ್ತಿನ ಆ ವೈದ್ಯ ಕುಟುಂಬ ಮುಲ್ಪದ ಅಪ್ಪೆನ ಪ್ರತಿಯೊಂಜಿ ಸೇವೆಗಳ ಮಲ್ಲ ಮಟ್ಟದ ಕಾಣಿಕೆಯನ್ನು ಕೊರೊಂದಲೇರು ಅವೇನು ಮುಲ್ಪದ ಆಡಳಿತದ ಕಳ್ಳಕೇನು ಒಂಜಿ ಮಹಿಳೆ ಒಂದು ಹಳೆಯ ದೇವಸ್ಥಾನ ಉಪ್ಪನಾಗನೆ ಮೂಲು ಉಡುಪಿಡ್ದು ಇಂಚು ಬತ್ತಿನ ಲಡ್ಡು ಜೋಕ್ಲೇನ್ ಪಸಂ ಬತ್ತಿನ ಒಂಜಿ ಬ್ರಾಹ್ಮಣ ಪುಂಜು ಈ ಸನ್ನಿಧಾನೋಡು ರಾತ್ರಿ ಆದ ಕಣನೆ ತೈತಿ ಬೊಕ್ಕ ಇಲ್ಲಾಡಿ ನಾವು ಪಿದಾಯ ಪಾಡ್ನದಾಗ ಆ ಪುಂಜು ಈ ಸನ್ನಿಧಾನೋಡು ಬತ್ತದ ಎದುರು ಗೋಪುರೋಡು ಜೆಸೊಂದುಪ್ಪನಾಗ ರಾತ್ರಿಯಾಗಿ ಈ ಪೋಲಿ ಜವನೇರು ಬತ್ತದು ಮೇಯ್ಕ್ ಕೈ ಪಾಡ್ರೆ ಆ ಪುಂಜವೇನ ಶೀಲ ಹರಣ ಮಲ್ಪರೆಗೆ ಬನ್ನಾಗ ಅಮ್ಮ ಅಂದ ಆ ಪುಂಜವು ಬಲ್ದು ಇದು ಸತ್ಯ ವಿಷಯ ಒಂದು ಅಮ್ಮ ಅಂದ ಆ ಪುಂಜವು ಆ ಮಹಿಳೆ ಬುಲ್ಪನಾಗ ರಡ್ಡು ಜೋಕುಲು ಅರ್ಣ ಸೆರಗ್ ಬಸದು ಅರ್ಣ ಅಪ್ಪೇನ ಅಮ್ಮ ಬಣ್ಣದಲ್ಲಿ ಎತ್ತೊಂದು ಉಪ್ಪನ ಒಂದು ಸತ್ಯ ಅದಾಗ ಈ ಜಾತ್ರೆಡು ಎಂಚ ಮಾತ ವಾತಾವರಣ ಸೌಂಡ್ ಬರ್ಪಡ ಶಬ್ದ ಬರ್ಪಡ ಆ ರೀತಿ ಶಬ್ದ ಅದು ಅಗುಲು ಅಲ್ತಿರ್ದು ಬಲ್ತು ಪೋಯರು ಐಟ್ರ ಬೊಕ್ಕ ಆ ಪುಂಜವು ಕಾಡೆಲ್ಲಕ್ಕದು ಮಂಗಳೂರು ಹಂಚಿಪ್ಪೋದು ಅವಳು ಒಂಜಿ ಇಲ್ಲಡು ಮತ್ತು ಕೆಲಸ ಮಲ್ತದ್ದು ಜೋಕುಲೆನ್ ತಾಂಕದು ಜೋಕುಲೆ ಕಲ್ಪ ಅದು ಡಾಕ್ಟ್ರು ಹುಡುಗಿ ಆಯನ ಇಲ್ಲದಾಗಲು ಆಯನ ಅಮೇರಿಕಾವು ಕಡಪುಡ್ರೆ ಒಂದು ಅಂದಾಜು ಮಲ್ಪನಾಗ ಇಲ್ಲದಾಗಲು ಇಂಚೆನೆ ಮೇನೆ ದುಂಬದ ಕಾಲೋಡು ಗೊತ್ತುಪ್ಪು ಇವರು ಮತ್ತು ಕಡಪುಡ್ನಾಗ ಮದ್ಮೆ ಮಲ್ತದೇ ಕಡಪಡು ಅಂತೇಳಿ ಅಂಚ ಮದ್ಮೆ ಮಲ್ಪಡೊಂದು ಆಲೋಚನೆ ಮಲ್ಪನಾಗ ಇಲ್ಲದಾಗಲು ಇಂಚೆನೆ ಪಾತೆರೊಂದು ನಮ್ಮ ಎದುರ್ದ ಇಲ್ಲಡು ಬಾಡಿಗೆಡು ಒಂಜಿ ನಮ್ಮ ಜಾತಿದಾನೆ ಒಂಜಿ ಪೊಣ್ಣು ಮಗಲುಳ್ಳೋಲು ಪೊರ್ಲುಳ್ಳೋಲು ಅವೇನೇ ಪಾತೆರ್ಗ ಅಂದು ಪಂಡದು ಆ ಪೊಣ್ಣನ್ನು ಪಾತೆರ್ದು ಆ ಡಾಕ್ಟ್ರೇ ಮದ್ಮೆ ಆದಾಗಲು ಅಮೇರಿಕಾಗೂ ಪೋದು ಐಟ್ರ ಬೊಕ್ಕ ಮೋಲು ಕಲ್ಪನೆಟ್ ಹುಷಾರಿತ್ತದು ಕಣ್ಣನಡ ಯಾನ್ನ ಡಾಕ್ಟ್ರ್ ಮಲ್ಪಡೊಂದು ಪಂಡದು ಆಯೆ ಕಣ್ಣನೆಲೆ ಕಲ್ಪ ಅದು ಆ ಪುಂಜವುಲ ಡಾಕ್ಟ್ರ್ ಅದು ಒಡೆ ಮುಟ್ಟ ಪನ್ನಾಗ ಇತ್ತೆ ಆ ಪುಂಜವಿನ ಮಗಲ್ ಪ್ರಾಯದಾರ ಆತೇರು ಆ ಅರ್ನ ಜೋಕುಲ್ಲ ಡಾಕ್ಟ್ರ್ ಆತೇರು ಒಡೆ ಮುಟ್ಟನ್ನಾಗ ಆ ಮಗಲು ಅಮ್ಮಗೆ ಬಂಗಾರದ ಕಡ್ಗೋಣ ಅರ್ಪಣೆ ಮಲ್ದಿರು ಮೂಲು ಬಂಗಾರದ ಕಡ್ಗು ನಾನು ರಕ್ಷಣೆ ಮಲ್ತೀನಿ ಅಮ್ಮಗೆ ಬಂಗಾರದ ಕಡ್ಗ ಕೊರಪೆ ಅಂದು ಬಂಗಾರದ ಕಡ್ಗೋನ ಅರ್ಪಣೆ ಮಲ್ದಿರು ಇಡೇಗೆ ಬರೊಂದುಲ್ಲೇರು ಮಾರಿಗುಜೆ ಹರಕೆದ ಮಾರಿಗುಜೆ ಕೊಡ್ತೇರು ಅಗಲ ಬಾಯಿಡೇ ಸತ್ಯದ ವಿಷಯ ಇಂಚ ಮಾತ ಪನ್ನಾಗೊಂದು ನನ್ನಲ ಸತ್ಯ ನಿಗುಲು ಪನ್ಲೆ ಎಂಕಲೆ ಆತಿನ ಅನುಭವ ಅಂದು ಇನಿಕ್ಲ ಆಗುಲು ಜೀವಂತವಾದ ಆ ಪೊಂಜವ ಜಡ ಜೋಕುಲು ಡಾಕ್ಟ್ರ್ ಆದ ಪೊಂಜವು ಡಾಕ್ಟ್ರ್ ಆದ ಸನ್ನಿಧಾನ ಊರು ಬತ್ತಿನದಾಗ ಇಡೇಗೆ ಬತ್ತದು ಪೋಂದುಲ್ಲೇರು ಒಂದು ಸತ್ಯ ಘಟನೆಗಳು ಪೂರ ಇಂಚಿನ ಮಸ್ತ್ ಘಟನೆಲು ಈ ಸನ್ನಿಧಾನೋಡು ನಡೆದಡು ಒಂಜಿ ವರ್ಷ ಎಂಚ ಪೋಣುಂದೆಂಕಲೆ ಗೊತ್ತಾಯ್ತು ಕರಿನ ಫೆಬ್ರವರಿ 22 ಮಾರ್ಚ್ 1 ಮಾರ್ಚ್ 2 ಪ್ರತಿಷ್ಠೆಯ ದಿನ ಅಮ್ಮನ ವಾರ್ಷಿಕ ಒಂಜಿ ಉತ್ಸವನು ಮಲ್ತ ಸಮಿತಿದಗಳು ಪೂರ ಸೇರಿದು ಮಾತೃವೈಭವ ಸೇವಾ ಸಮಿತಿ ಪಂಡದ ಒಂಜಿ ಮಲ್ತದು ಐಟ್ಲ ವಾಸುದೇವ ಶೆಟ್ಟರ್ ಅಧ್ಯಕ್ಷರಾದ ಯಾನ್ ಪ್ರಧಾನ ಕಾರ್ಯದರ್ಶಿ ಆದ ಅಂಚನೆ ವರ್ಮ ಜನತಾ ಒಂಜಿ ಮೇಯ್ನ್ ತಂಡ ಮಲ್ತದು ಈಗಲೇ ಗೊತ್ತುಪ್ಪು ಪ್ರಪಂಚಾದ್ಯಂತ 12 ದೇಶಡು ಅಮ್ಮನ ಜೀರ್ಣೋದ್ಧಾರದ ಸಮಿತಿ ಆತು ಬಾಂಬೆಡು 11 ರೀಜನಲ್ಲ ಸಮಿತಿ ಆತಂಡು ಪೂನೋಡು ಸಮಿತಿ ಆತಂಡು ಹುಬ್ಬಳ್ಳಿ ಸಮಿತಿ ಆತಂಡು ಶಿವಮೊಗ್ಗೋಡು ಸಮಿತಿ ಆತಂಡು ದಾವಣಗೆರೆ ಸಮಿತಿ ಆತಂಡು
ರಡ್ಡು ಜಿಲ್ಲೆಡು ಮಂಗಳೂರು ಉಡುಪಿಡು ಸಮಿತಿ ಆತಂಡು ಬ್ಯಾಂಗ್ಳೂರು ಸಮಿತಿ ಆತಂಡು ಇಂಚ ಅನೇಕ ಒಂಜಿ ತಂಡನೆ ಅಮ್ಮನ ಜೋಕುಲು ಒಟ್ಟಾದು ಮಲ್ಚಿನಂಚಿನ ಈ ಕೆಲಸಲು ದಾನಿಲ್ನ ಸಹಕಾರ ಅಂಚ ಕರಿನ ಎಕಡ ಪನ್ಯಕ್ಕನೆ ವಾರ್ಷಿಕೋತ್ಸವ ಮಾತೃವೈಭವ ಎಂಬ ಶೀರ್ಷಿಕೆ ದೊಟ್ಟು ನನ್ನ ದುಂಬುಗಳ ಈ ಮಾತೃವೈಭವ ಸೇವಾ ಸಮಿತಿ ಶಾಶ್ವತವಾದ ಸೂರ್ಯ ಚಂದ್ರ ರೂಪನ ಮುಟ್ಟ ಉಪ್ಪೋಡು ಬಣ್ಣದ ಸಮಿತಿದ ನಿರ್ಧಾರ ಇತ ಮಾತ ಓಲೋಲು ಸಮಿತಿ ಆತನ ವಿದಯರುಡ್ದು ಪಸಿನ ಓಲೋಲು ಸಮಿತಿ ಆತನ ಅಲ್ತ ಪೂರ ಸಮಿತಿಲ್ಲ ನನ್ನ ಊರ್ಜಿತವಾದ ಪೋಡು ಅವು ಮಾತೃ ಕಾಪು ಹೊಸ ಮಾರಿಯಮ್ಮ ಮಾತೃವೈಭವ ಸೇವಾ ಸಮಿತಿ ಆ ಏರಿಯಾದ ಘಟಕ ಪಂಡದು ಆ ಸಮಿತಿ ಊರ್ಜಿತವಾದ ಪೋಡುಂಪಿನ ಈ ವಿಷಯನು ಅಗಲೇಗ್ಲ ಎಂಗುಲು ತೆರಿಪಾದ ನನ್ನ ದುಂಬುಗಳ ಮಸ್ತ್ ಆಲೋಚನೆ ಮರಣಿ ಪ್ರತಿಷ್ಠೆದ ದಿನ ತಾನಿ ವಿಶೇಷವಾದ ಅಮ್ಮನ ಗದ್ದುಗೇಡು ಏನ ಶ್ರೀಚಕ್ರ ಸ್ಥಾಪನೆ ಮಲ್ದನು ಬಂಗಾರದ ಆ ಶ್ರೀಚಕ್ರನು ಸೂರ್ಯ ಉದಯ ಆನಾಗ ಆ ಶ್ರೀಚಕ್ರನು ಕಲೆದು ಸೂರ್ಯ ಅಸ್ತ ಮುಟ್ಟ ನಿರಂತರವಾದ ಈ ಜಾಗೊಡೆ ಐಕ್ ಪೂಜಾ ಕೈಂಕರ್ಯವನ್ನು ಪೂರ ಮಲ್ತದು ಸೂರ್ಯ ಅಸ್ತಗು ಐತೊಟ್ಟುಡು ಒಂಜಿ ಅಮ್ಮನ ರಕ್ಷಾಸೂತ್ರ ಪನ್ಪಿನ ಈ ಬೆಳ್ಳಿದ ಒಂಜಿ ಸೂತ್ರೋಡು ಬೆಳ್ಳಿದ ಪಟ್ಟಿಡು ಕಟ್ಟದು ಆ ರಕ್ಷಾಸೂತ್ರ ಪೂರ ಆ ಮಂಡಲದ ಆಡಿಟ್ ದೀದು ಐಕ್ ನಿರಂತರ ಶ್ರೀಚಕ್ರಗೆ ಪೂಜೆ ಅದು ಐಟ್ರ ಬೊಕ್ಕ ಆ ಶ್ರೀಚಕ್ರ ಅಮ್ಮನ ಗದ್ದುಗೆಗೆ ಮರುಸ್ಥಾಪನೆ ಸೂರ್ಯ ಅಸ್ತದ ಟೈಮ್ಡು ಮರುಸ್ಥಾಪನೆ ಆತಡು ಒಂದು ನಿರಂತರವಾದ ನನ್ನ ಸೂರ್ಯಚಂದ್ರ ರೂಪನ ಮುಟ್ಲ ಈ ಪ್ರಕ್ರಿಯೆ ನಡಪುಡು ಪ್ರತಿ ವರ್ಷಲ ನಡಪುಡು ಪ್ರತಿಷ್ಠೆದ ದಿನತಾನೇ ನಡಪುಡು ಬೊಕ್ಕ ಪ್ರತಿ ಒಂಜಿ ಭಕ್ತರಿಗ್ಲ ವರ್ಷಗೋರ ಮಾತ್ರ ಶ್ರೀಚಕ್ರನು ತೂಪಿನಂಚಿನ ಅವಕಾಶ ಆನಿ ಎಂಕುಲು ಇತ್ತ ವೀಡಿಯೋಸ್ ಮತ್ತು ನಿಗಲೆಗೆ ಕೊರ್ಪುಡು ಆ ಒಂಜಿ ಮೂಜಿ ನಾಲ್ ಸುತ್ತಲ ಕನ್ನಡಿ ಪಾಡ್ದು ಮಿತ್ತಡು ತಿರ್ತಡ್ದು ಮಂಡಲೋಡು ಆ ಶ್ರೀಚಕ್ರನದಿದ್ದು ಕುಮಾರಗುರು ತಂತ್ರಿಗಳು ಪ್ರಧಾನ ತಂತ್ರಿಗಳು ಪೂಜಾ ಕೈಂಕರ್ಯ ಮಲ್ತು ಅಂತೀರ ಅವು ಭಕ್ತರಿಗೆ ಸುತ್ತು ಬಂದಾಗ ಪೂರಗೆಲ್ಲ ಮಲ್ಲಾದ ಮಿರರಡು ಆ ಶ್ರೀಚಕ್ರದ ದರ್ಶನ ಮಲ್ಪನ ಅವಕಾಶವನ್ನು ಸಮಿತಿ ಮಲ್ತು ಕೊಡ್ತುಂಡು ಅವು ಪ್ರತಿ ವರ್ಷ ನೋಡಪುಡು ಈ ರಕ್ಷಾಸೂತ್ರ ಐಕ್ಲ ಒಂಜಿ ಮಾತೃವೈಭವ ಸಂಪೂರ್ಣ ಸೇವಾ ಪಂಡದು ಒಂಜಿ 25,000 ರೂಪಾಯಿದ ಸೇವೆ ಕೊರ್ನೆಗಲೆಗೆ ಇಂಚಿನ 4 ರಕ್ಷಾಸೂತ್ರವನ್ನು ಕೊಡ್ತುಂಡು 10,000 ರೂಪಾಯಿದ ಸೇವೆ ಕೊರ್ನೆಗಲೆಗೆ 2 ಸೇವಾ ಸೂತ್ರವನ್ನು ಕೊಡ್ತುಂಡು ಒಂದು ಅಮ್ಮನ ರಕ್ಷಾಸೂತ್ರವನ್ನು ಕೊಡ್ತುಂಡು ಈ ರಕ್ಷಾಸೂತ್ರದಾಲ ವಿಶಿಷ್ಟವಾಯಿನ ಒಂಜಿ ಶಕ್ತಿ ಉಂಡು ನೆಕ್ ನಮ್ಮ ಇಡೀ ಭಕ್ತರೇನು ರಕ್ಷಣೆ ಮಲ್ಪುನಂಚಿನ ಶಕ್ತಿ ಅಂಚಿನ ವಿಧಾನಡು ಮಾತ ಧಾರ್ಮಿಕ ಕೈಂಕರ್ಯ ನಡೆದಡು ಆ ರಕ್ಷಾ ಕವಚ ನನ್ನ ಬರ್ಪಿನ ಸರಿ ಪ್ರತಿಷ್ಠೆದ ದಿನದ ಪೊರ್ತುಗು ಅವೇನಗುಲು ಪಿರೋಕೊರೋಡು ಆ ಪಿರೋಕೊರದು ಐತ ಕಟ್ ಮಲ್ತದ ಬೊಳ್ಳಿ ನಗಲೆಗೆ ಒಂಜಿ ರೀತಿಡು ಏತ್ ರೇಟ್ ಆಪುಡು ಗೊತ್ತು ಜಾದಾಗಲ್ಲ ಬೊಳ್ಳಿನ ಆ ಭಕ್ತರ ನಗಲೆ ಪಿರೋಗೊರ್ಪುಡು ಈ ಸೂತ್ರ ಈ ದಾರನು ಪೇರಡು ಪಾಡದು ಪೂರಾಗಲ್ಲ ಅವೇನು ಬೊಕ್ಕ ಭೂಮಿ ದಡಿಕ ಅವೇನು ಅರ್ಪಣೆ ಮಲ್ಪನಂಚಿನ ಒಂಜಿ ಪ್ರಕ್ರಿಯೆ ಕುಮಾರಗುರು ತಂತ್ರಿಲ್ನ ಆಲೋಚನೆ ಅವು ವಿಧಿವತ್ತಾದ ಕ್ರಮ ಪ್ರಕಾರವಾದ ಮಲ್ಪುನಂಚಿನ ಒಂಜಿ ಆಲೋಚನೆ ಒಂದು ನಿರಂತರವಾದ ನಡತೊಂದು ಪುಡು ಇತ್ತೆ ಮರಣಿ ಪ್ರತಿಷ್ಠೆಡ್ ಬೊಕ್ಕ 42 ದಿನದ ಕಾಲಾವಕಾಶ ಉಂಡು ಆ ರಕ್ಷಾಸೂತ್ರ ಗೆತೊನ್ನಗಲೆಗೆ ಆ ಸೇವೆಯನ್ನು ಕೊರದು ಗೆತೊನ್ನಗಲೆಗೆ ರಕ್ಷಾಸೂತ್ರದೊಟ್ಟಿಗೂ ಅಮ್ಮನ ಅನುಗ್ರಹ ಪ್ರಸಾದವನ್ನು ಕೊರದು ಒಂಜಿ ಅಗಲೆ ಗೌರವಿಸಾದ ಈ ರಕ್ಷಾಸೂತ್ರವನ್ನು ಕೊರಪಿನಂಚಿನ ವ್ಯವಸ್ಥೆ ಮಲ್ದು ನನ್ನ ಬಹುಶಃ ಎಲ್ಲಂಜಿ ಅಕ್ಷಯ ತೃತೀಯ ಆನಿದ 42 ದಿನ ಆಪುಡು ಆನಿ ಮುಟ್ಟೋಗಿ ಈ ಅವಕಾಶ ಭಕ್ತರನಗಲೆಗೊಂಡು ಏರು ಭಕ್ತರನಗುಲ್ಲ ಸೇವೆಯನ್ನು ಕೊರದು ಆ ರಕ್ಷಾಸೂತ್ರವನ್ನು ಧಾರಣೆ ಮಲ್ಪೋಲಿ ಅವೇನು ಕಡಪುಣ್ಣ ವ್ಯವಸ್ಥೆ ಮಲ್ಪ ಅಗುಲು ಆನ್ಲೈನ್ ಮೂಲು ಆಫೀಸ್ಡ್ ಅಂದು ಕೊರಿಯರ್ಡ್ ಮತ್ತು ಕೊನೆಗಳು ವ್ಯವಸ್ಥೆ ಮಲ್ಪ ಅಗುಲು ಐತಾ ಆಫೀಸ್ಡ್ ಕಾಂಟ್ಯಾಕ್ಟ್ ಮಲ್ಪೋಲಿ ಐತಾ ಅಕೌಂಟ್ ನಂಬರ್ಲುಂಡು ಬೊಕ್ಕ ಫೋನ್ ನಂಬರ್ಲ ಪೂರ ಅವು ಎಂಗುಲು ಡಿಸ್ಪ್ಲೇ ಮಲ್ದ ನಮ್ಮ ನಿಗಲ ಮಾಧ್ಯಮಗಳವೇನು ಡಿಸ್ಪ್ಲೇ ಮಲ್ಪಲೆ ಇಂಚಿನ ಮಾತ ಪ್ರಕ್ರಿಯೆ ವಿಶೇಷವಾದ ಅನೇಕ ಒಂಜಿ ಕೇವಲ ಖಾಲಿ ಹೊಸ ಮಾರಿಯಮ್ಮ ದೇವಸ್ಥಾನ ಧಾರ್ಮಿಕ ಕೇಂದ್ರ ಮಾತ್ರ ಒಂದೊಂಜಿ ಮಾರಿಮಲ್ಲ ಪ್ರವಾಸಿ ಕೇಂದ್ರವಾದ ಮೂಡ್ದು ಬರೋದುಂಟು ಅನೇಕ ಭಕ್ತರು ಬೇತೆ ಬೇತೆ ರಾಜ್ಯಡ್ದು ಬೇತೆ ಬೇತೆ ದೇಶಡ್ಲ ಕೆಲವೇರು ಬರೋದಿಲ್ಲೇರು ಆಸ್ಟ್ರೇಲಿಯಾ ಅಮೇರಿಕೋಡು ನಮ್ಮ ಗುಲತ್ತು ಫಾರಿನ್ದಾಗುಲು ಬತ್ತು ತೂವರೆ ಬರೋದಿಲ್ಲೇರು ಅಂಚಿನ ಬಸ್ಡ್ ಕಾಂಡೆ ಬಸ್ ಮಲ್ತೊಂದು ಕೆಲವು ಜನ ಬರೋದಿಲ್ಲೇರು ಮಲ್ಲ ಕ್ಷೇತ್ರ ಅದು ಈ ಕ್ಷೇತ್ರ
ಮೂಡ್ದು ಬರೋದುಂಡು. ನನ್ನ ದುಮ್ಮುಗ್ಲ ಮಸ್ತ್ ಆಲೋಚನೆ ಉಂಡು. ಅಮ್ಮನ ಜೀರ್ಣೋದ್ಧಾರ ಕೈಂಕರ್ಯ ಕೆಲವರು ಎನ್ನೆರು ಪ್ರತಿಷ್ಠೆ ಆತಂದು ಬ್ರಹ್ಮಕಲಶ ಆತಂದು ಮುಗ್ಗಿನ ಬಂಡದು. ಪ್ರಥಮ ಹಂತದ ಜೀರ್ಣೋದ್ಧಾರ ಕಾರ್ಯ ಮುಗಿದ ನಂದು ಎರಡನೇ ಹಂತದ ಒಂಜಿ 26,000 ಸ್ಕ್ವೇರ್ ಫೀಟ್ದ ಒಂಜಿ ಅನ್ನ ಛತ್ರ ಓಪನ್ ಕಿಚನ್ ಭಾರಿ ಸುಸಜ್ಜಿತ ಇನ್ನು ಆವೊಂದುಂಡು. ಐತ ಸ್ಟ್ರಕ್ಚರ್ ಒಂಜಿ 2-3 ಸ್ಲ್ಯಾಬ್ ಆತುಂಡು. ತಿರ್ತಿಡ್ದು 26,000 ಸ್ಕ್ವೇರ್ ಫೀಟ್ದ ಅನ್ನ ಛತ್ರ ಬೊಕ್ಕ ಒಂಜಿ ಪ್ರಸಾದ ರೂಮು, ಗೆಸ್ಟ್ ಹೌಸ್ಲು, ವಾಶ್ರೂಮು ಹೈಟೆಕ್ ಅವಲ ಐತ ಪ್ರಕ್ರಿಯೆ ನಡತೊಂದುಂಡು. ಮೂಜನೇ ಹಂತೋಡು ಒಂಜಿ ಕಲ್ಯಾಣ ಮಂಟಪ ಮಲ್ಪನಾಲ್ ಆಲೋಚನೆ ಉಂಡು. ಮಾತ ಪೂರ ಭಕ್ತರನ್ನ ಸಹಕಾರೋಡೆ ಆವಡು ಸರ್ಕಾರದ ಎ ಗ್ರೇಡ್ ದೇವಸ್ಥಾನ ಆಂಡಲ ಭಕ್ತರಡನೇ ಆತಿನ ದೇವಸ್ಥಾನ ಬಹುಶಃ ಮೂಲ ಇತ್ತೋರ್ತದ ಸರ್ಕಾರದ ಅನುದಾನದ ದಾಂತೆ ಒಂಜಿ ಭಕ್ತರಡನೇ ಸರಿಸುಮಾರು ಒಂಜಿ ಸ್ವಲ್ಪ ಕೋಟಿಡ್ಲ ಮಿಕ್ಕಿದು ಬಂಗಾರದ ಗದ್ದುಗೆ ಬೊಳ್ಳಿದ ರಥ ನಮ್ಮ ಆರ್ಗ್ಯಾನಿಕ್ ಇಂಡಸ್ಟ್ರಿದ ಆನಂದ್ ಶೆಟ್ರು ಅರ್ನ ಕೊಡುಗೆ ಅರ್ನಾಲ ಒಂಜಿ ಕತೆ ಉಂಡು. ಅವೇನಿಗಳು ಅರ್ನ ಬಾಯಿಡಿಕೆ ನೋಡು ಆರು ಎಲ್ಲಿಪ್ಪನಾಗ ಅರ್ನ ಅಪ್ಪ ಹಿಡಿಯಾಗಿ ಲೆಸಂ ಬರುವಂತಿನ ಕನ ಬುಡ್ದು ಲೆಸಂ ಬತ್ತಿ ಮುಲ್ತ ಪ್ರಸಾದ ಪಸಂ ಪೊಯ್ಬೇಕನೇ ಆರು ಈತ ಮಲ್ಲ ಜನಾತಿನಿಂದ ಭಾರಿ ದೃಢವಾದ ನಂಬಿಕೆಡಾರು ಪನ್ಪೇರು ಭಕ್ತಿಡ್ ಪನ್ಪೇರು ಅಂಚಿನ ಮಸ್ತ್ ಕತೆಕುಲುಂಡು. ಅಂಚಂದು ಈತ ಮಾತ ಕಲೆಕಾರ್ಯಕ ನಡಪಾಂದು ಪುನಂಚಿತ್ತಿನ ಈ ಶಕ್ತಿ ಏರು ಉಪ್ಪು ನೋಲೊಂದು ಕೆಂಡ ಈ ಶಕ್ತಿ ಮಾರಿಯಮ್ಮ ಮೇರು ನಿಲಾತಿನಂಚಿತ್ತಿನ ಪುಣ್ಯದ ತಲ ಕಾಪುದ ಊರು ಕಾಪುದ ಸಾರ ಸೀಮೆದ ಒಡತಿ ಮಾರಿಯಮ್ಮ ಪನ್ನಂಚಿತ್ತಿನ ಎಚ್ಚಲ್ಮೆ ಮೆರೆಗೊಂಡು ಕಾಪು ಪನ್ಪಿನವು ನಿಕಲೆ ಗೊತ್ತಿತ್ತಿಲಕನೆ ಕುಡ್ಲಾರ್ದು ಒಡಿಪುಗು ಪೋಪಿನಂಚಿತ್ತಿನ ರಾಜಮಾರ್ಗ ಅಚ್ಪತ್ತ ಆಜೆಟ್ಟು ಆ ರಾಜಮಾರ್ಗದ ಬರಿಟೆ ಸಾನ್ನಿಧ್ಯ ಉಂಡು. ಮುಲ್ಪ ಅಮ್ಮಗ ದುಂಬು ಒಂಜಿ ಎಲ್ಲ ಗುಡಿ ಇತ್ತನು ಮಾರಿ ಗುಡಿ ಇತ್ತನು ಇನ್ನು ಕನಗ ಭಾರಿ ಮಲ್ಲ ಒಂಜಿ ಮಾರಿಗುಡಿ ವಿಶೇಷವಾದ ಶಿಲೆಟ್ ನಿರ್ಮಾಣ ಆತನು. ಈ ಮಾರಿಗುಡಿ ನಿರ್ಮಾಣದ ಪಿರವಡ್ಲ ಒಂಜಾತು ಕತೆಗಳುಂಡು ಏನು ಪೂರ ತೆರಿಗ ಬಲೆ ಯಲಾ ಕಥೆನೆ. ಈ ಒಂದು ವಿಶೇಷತೆ ಒಂದು ಈ ದೇವಸ್ಥಾನದ ಸಮಿತಿದ ಒಂಜಿ ನಿರ್ಧಾರ ಪಂಡ ಅಮ್ಮಗ ಕುಂಕುಮ ಅರಶಿನ ಭಾರಿ ಪ್ರಿಯ ಮುಲ್ತ ಗದ್ದುಗೆ ಪ್ರಸಾದಲ ಒಂಜಿ ಅರಿಟು ಮಲ್ಪುನಂಚಿನ ಹಳದಿ ಕಲರ್ದ ಗದ್ದುಗೆ ಪ್ರಸಾದ ಕುಂಕುಮ ಪ್ರಸಾದಲ ಬೇತೆ ಉಂಡು. ಅಂಚ ಕುಂಕುಮ ಕಲರ್ ಅಮ್ಮಗ ಪ್ರಿಯವಾಯಿನ ಕಲರ್ ಬಂಡದು ಕೆಂಪು ಕಲರ್ದ ಕಲ್ಲುಡೆ ಮಲ್ಪೊಡನ್ಪಿನ ಒಂಜಿ ಉದ್ದೇಶ ಒಂದು ಇದು ಬಾಗಲಕೋಟೆದ ಹಿಲ್ಕಲ್ದ ಕೆಂಪು ಶಿಲೆಟ್ ಈ ರಡ್ ಅಮ್ಮನ ಉಚ್ಚಂಗಿನ ಗುಡಿ ಬೊಕ್ಕ ಮಾರಿಯಮ್ಮನ ಗುಡಿನ ಮಲ್ದಂಡು ನೆಕ್ ಸ್ಟೀಲ್ ಸಿಮೆಂಟ್ ಯೂಸ್ ಮಲ್ದಜಿ ಉಪಯೋಗ ಮಲ್ದಜಿ ವೈಜ್ಞಾನಿಕವಾದ ಪನ್ಪುನಾಂಡ ವೈಜ್ಞಾನಿಕವಾದ 1,000 ವರ್ಷೋಟ್ಲ ಮಿಕ್ಕಿನ ಒಂಜಿ ಬಾಳಿಕೆ ಬರ್ಪಿನ ಅಂಚಿನ ವ್ಯವಸ್ಥೆ ಮೂಲ ಆತಂಡು. ಬಹುಶಃ ಏತ್ ಜನ್ರೇಷನ್ ನಮ್ಮ ಅಂತೂ ಏತ್ ಜನ್ರೇಷನ್ ಒಂದೇನು ತೋರಣ ಅಂಚನೆ ವಿಶೇಷವಾದ ಪೂರ ಪ್ರಕ್ರಿಯೆ ಅಲ್ಲ ಚಾಲುಕ್ಯ ವೇಸರ ಹೊಯ್ಸಳ ಸ್ಟೈಲಿಡ್ ಭಾರಿ ಲಾಯ್ಕಡು ವಿನ್ಯಾಸಡು ಭಾರಿ ವಿಧಿವತ್ತಾದ ಕೇವಲ ಪೊರ್ಲು ಮಾತ್ರ ಹತ್ತು ಎಂಗುಲು ಪೊರ್ಲು ಆತು ನಂದು ಪೊರ್ಲು ಮಾತ್ರ ಹತ್ತ ಅಂದೆ ಪುರಾತನ ಕಾಲೋಡು ಆ ವಿಧಿವತ್ತಾದ ಮಾತ ಪ್ರಕ್ರಿಯೆಯಲ್ಲಿ ಮಲ್ದಡ ಅವೇ ಪ್ರಕ್ರಿಯೆಯಲ್ಲಿ ಈ ಸನ್ನಿಧಾನಡು ನಡೆದುಂಡು. ಇಂಚಿನ ಮಾತ ಮಸ್ತ್ ಕಾರ್ಯಕ್ರಮ ವಿಶೇಷವಾದ ನವದುರ್ಗ ಲೇಖನ ಈಗಲೂ ತೂದುಪ್ಪಾರು 19,900 ನವದುರ್ಗ ಲೇಖನ ಪುಸ್ತಕನು ಮಣಿಪಾಲದ ಪ್ರೆಸ್ಡ್ ಎಡ್ಡ GSMದ ಒಂಜಿ ಕ್ವಾಲಿಟಿಡ್ ಅವೇನು ಮಲ್ದ್ರು ಅವು ಏತು ವರ್ಷ ಪೋಂಡಲ ಈಗ ಉದಲ್ ಪತ್ತರೆ ಬಲ್ಲಿ ಹಾಳಾವರೆ ಬಲ್ಲಿ ಬೆಂಪಿನ ಉದ್ದೇಶ ಮಲ್ದಡು ನನ್ನ ಕೆಲವೇ ಸಾವಿರ ಪುಸ್ತಕ ಬಾಕಿ ಉಂಡು ಆಯ್ತಾ ಅವು ಚಾಲುಂಡು ಪ್ರಕ್ರಿಯೆ ಅವೇನು ಏರ್ಲ ನನ್ನ ಸನ್ನಿಧಾನ ಹೊಡೆದು ಪಿದಾಯಿ ಕೊನ ಪೂಜೆ ಇಂಕ್ಲವೇನು ಸನ್ನಿಧಾನಕ್ಕೆ ಬತ್ತದು ಅವೇನು ಆಗಲ್ಲ ಐತ ಬಗ್ಗೆ ತಿರಿಯೊಂದು ಅವೇನು ಬರೆಯೋದು ಆಗಲ್ಲ ಏನ ಕಷ್ಟ ಕಾರ್ಪಣ್ಯ ಎತ್ತಲ್ಲ ಅಮ್ಮನ ಕಾರಮುದೆಯಲ್ಲಿ ಪಾಡ್ದು ಆಗಲಿಗೆ ಇಷ್ಟಾರ್ಥ ಸಿದ್ಧಿಯ ಉಡುಪಿನ ಒಂಜಿ ಏಕಲ್ಲ ಆಲೋಚನೆ ಆ ಧಾರ್ಮಿಕ ಪ್ರಕ್ರಿಯೆ ನಡತೊಂದುಂಡು. ಅವು ಪ್ರತಿ ವರ್ಷ ನಿಗಳು ತೂವರು ಐತೆ ಅವಳೆ ಒಂಜಿ ಮಲ್ಲ ಮರತ ಶೋಕೇಶ್ ಗ್ಲಾಸ್ ಪಾಡ್ದು ಐಟು ಒಂಜಿ ಬಾಕ್ಸ್ಡ್ ಒಂಜಿ ಕಂಪಾರ್ಟ್ಮೆಂಟೆಡ್ 1,350 ಪುಸ್ತಕಗಳುಂಡು ಐಟ್ ಸೀರಿಯಲ್ ನಂಬರ್ ಉಂಡು ಆ ಪುಸ್ತಕಗಳ ಸೀರಿಯಲ್ ನಂಬರ್ ಉಂಡು ಆ ಸೀರಿಯಲ್ ನಂಬರ್ ದೇಪಡ್ದು ಬಂದಾಗ ಏರ್ ಬರೆತಾರ ಆಗಲ್ಲ ಇಲ್ಲದಾಗಲು ಜೋಕುಲು ಪುಲ್ಲೆಲ್ಲು ಆಗಲ್ಲ ದುಮ್ಮದ ಜನ್ರೇಷನ್ದಾಗಲು ಇಡೆ ಬಂದಾಗ ಒಂಜಿ ಆಧಾರ್ ಕಾರ್ಡ್ ಇತ್ತಿನಕನೆ ನಂಬರ್ನಾಗಲು ಇಲ್ಲಡು ಹೊಸ ನೋಡು ಐಕ್ ನವರಾತ್ರಿ ಒಂಜಿ ದಿನ ಪ್ರತಿ ವರ್ಷಲ ಪೂಜೆ ಹಾಕೊಂಡು ಅಗಲು ಯಾಪ ಬತ್ತಂದಲ್ಲ ಎಂಕಲ್ಲ ಇಲ್ಲದಾಗಲು ಬರೆತಿನ ಪುಸ್ತಕ ಈ ಬಾಕ್ಸ್ ಉಂಡು ಅನ್ಪಿನ ಒಂಜಿ ಅಗಲೆಗೆ ಒಂಜಿ ತೃಪ್ತಿ ಬೊಕ್ಕ ಒಂಜಿ ಕೇವಲ ಆರ್ಥಿಕ ಕ್ರೋಢೀಕರಣ ಮಾತ್ರ
ಒಂಜಿ ಭಕ್ತರನ್ನ ಕ್ರೋಢೀಕರಣಲ ಮೂಲು ಬೋಡು ಉನ್ಪಿನ ಶಾಶ್ವತವಾಯಿನ ಅಮ್ಮಗ್ಲ ಭಕ್ತರಿಗ್ಲ ಒಂಜಿ ಕೊಂಡಿಯಾದ ಆ ನವದುರ್ಗ ಲೇಖನ ಈ ಸನ್ನಿಧಾನೋಡು ನಡತೊಂದುಂಡು. ಕೆಲವೇ ಸಾವಿರ ಪುಸ್ತಕ ಬಾಕಿ ಉಂಡು. ದೇಪಂಡ ನನ್ನ 2ನೇ ಹಂತದಲ್ಲ ಆ ಜೀರ್ಣೋದ್ಧಾರ ಕಾರ್ಯ ಆಪಿನಟೋಸ್ಕರ ಆ ಪ್ರಕ್ರಿಯೆ ಎಂಕುಲು ಆ ಭಕ್ತರಿಗೋಸ್ಕರ ಒಂಜಿ ದುಂಬುಕೊಂಡು ಒಂದುಲ್ಲ ಐಕ ಅವಕಾಶ ಉಂಡು. ಭಕ್ತರ ಅವೆಲ್ಲ ಉಪಯೋಗಿಸಲಿ. ఒక ನಿರಂತರವಾದ ನಿರಂತರ ನಿತ್ಯ ಅನ್ನದಾನ ಅವೊಂದು ನಿತ್ಯ ತಾತ್ಕಾಲಿಕವಾದ ಒಂಜಿ ಹಾಲ್ ಮಲ್ತದ ಅವಳು ಆ ಒಂದು ನಿತ್ಯ ಅನ್ನದಾನ ಒಂದುಂಡು. ಎಂಗಲೆಗೆ ಸರಿಸುಮಾರು ಒಂಜಿ 12 ಲಕ್ಷ 20 ಲಕ್ಷ ಮುಟ ತಿಂಗಳಿಗೂ ಖಾಲಿ ಅನ್ನದಾನ ಖರ್ಚಾಪುಂಡು. ಕೇವಲ ಆರ್ಥಿಕ ಏನತನಲ ಮೂಲತ ಕ್ಷೇತ್ರ ಅಭಿವೃದ್ಧಿ ಭಕ್ತರಿಗೆ ಬನ್ನಗ ಒಂಜಿ ಶಾಂತಿ ನೆಮ್ಮದಿ ಈ ಸನ್ನಿಧಾನೋಡು ತಿಕ್ಕೊಡು ಅವೆಲ್ಲ ಎಂಚಿನ ಒಂಜಿ ಮನಸ್ಸುಡು ಚಂಚಲ ಆ ಭಯ ಎತ್ತಂಡಲ್ಲ ಅವು ದೂರ ಆವಡು. ಅಮ್ಮನ ಭಕ್ತರಿಗೆ ಪೂರ ಎಡ್ಡೆ ಆವಡುನ್ಪಿನ ಪ್ರಾರ್ಥನೆ ಎಂಕಲ ಸಮಿತಿದ. ಈತ ಮಲ್ಲ ಮಾರಿಗುಡಿ ನಿರ್ಮಾಣ ಏನಿರ್ತು ಬಕ್ಕ ಒಲ್ತೊಲ್ತುರ್ದು ಜನಕುಲು ಈ ಕ್ಷೇತ್ರಗೂ ಬರ ಸುರು ಮಲ್ದೇರು. ಅಮ್ಮನ ಭಕ್ತಿಡ್ ನೆನವರಿಕೆ ಮಲ್ತೊಂಡ್ರೆ ಸುರು ಮಲ್ದೇರು. ಬತ್ತಿನ ಕಲೆಗೆ ಪೂರ ಗೆಲ್ಮೆನದ ಸಾದಿನ ಈ ಅಮ್ಮ ತೋಜ ಹೊಂದಲೇರು. ಅಂಚತ್ರ ಮುಲ್ಪದ ಆಡಳಿತದ ಕುಲು ಪರ್ಯಾವು ಭಕ್ತಿರ್ನ ಕುಲು ಪರ್ಯಾವು ಒಂದು ಓಲ ಎಂಕುಲು ಮಲ್ದಿನತ್ತು ಒಂದು ಪೂರ ಅಮ್ಮನ ಸಂಕಲ್ಪ ಅಮ್ಮ ಎರಡ ಎಂಚೊ ಬಡ ಏಪ ಬಡ ಪಂಪಿನೇನೆ ತೀರ್ಮಾನ ಮಲ್ತದು ಆರ ಅಕಲ ಕೈಟಿ ಮಲ್ಪ ಹೊಂದಲೇರು ಪಣ್ಣ ಚೀತಿನ ಒಂಜಿ ನಂಬಿಕೆ ಮುಲ್ಪದ ಜನಕಲ್ಡ ಉಂಡು. ಅಂಚತ್ರ ನನ್ನ ದುಂಬಗಲ ಒಂಜಿ ಆತು ಯೋಜನೆಲುಂಡು ಏನು ಪೂರ ಅಮ್ಮ ಪೊರ್ಲುಡು ಕೋಡಿ ಎತ್ತವರನ್ನ ಚಿತ್ತಿನ ನಂಬಿಕೆದ ಒಟ್ಟುಗೂ ಮುಲ್ಪದ ಜನಕುಲು ವಿಶೇಷವಾದ ಮಾರಿಯಮ್ಮನ ಆರಾಧನೆ ಮಲ್ತೊಂದಿಲೇರು. ನೆತ್ತ ಬಗ್ಗೆ ಕುಡಲ ತಿರುಗ ಬಲೆ ಯಲಾ ಕಥೆನೆ. ಜಗದೋಂ ತದಗುದಿಗು ಜಗದೋಂ ತಜಗದೋಂ ತದಗುದಿಗು ಜಗದೋಂ ತಗಿಟದೋಂ ತಗದಗಿಟದೋಂ ದೃಗುದಗಿಟದಿನಿ ಗಿಟದೋಂ ಜಗದೋಂ ತಜಗದೋಂ ತದಗುದಿಗು ಜಗದೋಂ ತಜಗದೋಂ ತದಗುದಿಗು ಜಗದೋಂ ತಗಿಟದೋಂ ತಗದಗಿ. ಇನಿ ಕಾಪುದಮ್ಮನ ಸನ್ನಿಧಿಡು ಕಾಪುದಮ್ಮನ ಭಕ್ತರಿಗೆ ಮಾತರೆಗ್ಲ ಈ ಅಮ್ಮ ಸ್ವರ್ಣಗದ್ದಿಯೋಡು ಕುಲ್ದು 1 ವರ್ಷ ನಡಪುನ ಈ ಶುಭ ಸಂದರ್ಭಡು ಮಾತೃವೈಭವಡು ಭಾಗವಹಿಸಿದಿನ ಮಾತೆಲ್ಲ ಸಂತೋಷಡು ಉಲ್ಲೇರು ಎಂದು ಎಂಕಲ್ನ ಮಾತ ಸಮಿತಿದಗಳನ್ನ ಅನಿಸಿಕೆ. ಅಮ್ಮನ ಸನ್ನಿಧಿ ಒಂದು 100 ವರ್ಷಡು ಇಂಚಿಲ ಬಾರಿ ಪವಾಡ ಕ್ಷೇತ್ರ ಒಂದು ಮೂಲು ಮಾತ ಅನೇಕ ಭಕ್ತರಿಗೆ ಮುಲ್ಪ ಹಗಲು 8 ದಿನ ಪೂರ ಕೆಲಸ ಆತಿನ ಕ್ಷೇತ್ರ. ಎಂಕಲೆಗೆ ಮಾತ ಇತ್ತದ ಈ ಅಭಿವೃದ್ಧಿ ಸಮಿತಿಗೆ ಬೊಕ್ಕ ಇತ್ತದ ವ್ಯವಸ್ಥಾಪನಾ ಸಮಿತಿ ಉಪ್ಪು ಮಾತ ಎಂಕಲೆ ಒಂಚಿಕ್ಕಿನ ಭಾಗ್ಯ. ಸಮಗ್ರ ಜೀರ್ಣೋದ್ಧಾರದ ಬಗ್ಗೆ ಎಂಕಲೆ ಜವಾಬ್ದಾರಿ ತಿಕೊಂಡು ಎಂಕುಲು ಮಾತೆಲ್ಲ ಎಡ್ಡೆ ಪೊರ್ಲುಡು ನೆತ್ತ ಸೇವೆ ಮಲ್ತ ಈತ ಮಲ್ಲ ಈ ದೇವಸ್ಥಾನ ಭಕ್ತರನ್ನ ದುಡ್ಡು ಆವರೆ ಕಾರಣ ಅಮ್ಮನ ಆ ಪವಾಡ 25 ಪೈಸೆ ಕೊರ್ದು ಒಂಜಿ ಗದ್ದುಗೆ ಪ್ರಸಾದ ಪತೊಂಪೋತಿನ ಭಕ್ತರು ಪ್ರಪಂಚಾದ್ಯಂತ ಅಗಲ್ನಗಲ್ನ ವ್ಯವಹಾರ ಮಲ್ತೊಂದು ಕಾಪುದಮ್ಮನ ನೆನೆತೊಂದು ಇನಿ ಕೋಟ್ಯಾಧಿಪತಿ ಆತಿನಗಲು ಅಮ್ಮನ ಈ ಜೀರ್ಣೋದ್ಧಾರದ ಸುದ್ದಿ ತಿಕ್ಕದು ಅಗುಲಾದೆ ಕೇಂದ್ರ ಬೇತೆ ಸೇವೆ ಕೊರ್ದು ಅಮ್ಮನ ಈ ದಿವ್ಯವಾಯಿನ ಇನಿ ಪ್ರಪಂಚಾದ್ಯಂತ ಸುದ್ದಿ ಆಪಿನ ದೇಗುಲಾಂಡ್ ನೆಟ್ಟು ಖಾಲಿ ಅಮ್ಮನ ಈ ಪೂತ ತೋಟದಗುಲು ಮಾತ್ರ ಅತ್ತು ದೇಶ ವಿದೇಶದಗುಲ್ಲ ಬರೋಂದುತ್ತೆ. ಐಕೊಂಜಿ ಉದಾಹರಣೆ ಕಳೆದ ಸರ್ತಿ ಜೀರ್ಣೋದ್ಧಾರ ಆವೊಂದು ಉಪ್ಪನಾಗ ಇನಿ T20 ತಂಡದ ನಾಯಕಿ ಆದ ವಿಶ್ವಕಪ್ಪನ್ನು ಗೆತ್ತೊಂದು ಇಡೀ ಪ್ರಪಂಚೊಡ್ಲ ಭಾರತದ ಸುದ್ದಿ ಬರ್ಪಿಲ್ಲ ಕಮಲ್ದಿನ ಸೂರ್ಯಕುಮಾರ್ ಯಾದವ್ ಆಯ್ನ ತಂಡ ಆಗಲಿಗೆ ಈ ಸಂದರ್ಭಡು ಏನಾಯ್ತು ಏರು ಮಾತ ಸೂರ್ಯಕುಮಾರ್ನ ಒಂಜಿ ಬಗ್ಗೆ ಹೆಂಗೆ ಗೊತ್ತುಂಡು ಬೊಕ್ಕದಾಗಲೇ ಮಾತಿರಲ್ಲ ಎಡ್ಡೆ ಅವಡು ಆಗಲೇ ಪ್ರತಿ ಒರಿಯಾಗಲ ನನಾತ್ ಗೊಬ್ಬುನ ಶಕ್ತಿ ಕೊರೋಡು. ಸೂರ್ಯಕುಮಾರ್ನ ವಿಷಯೋಡು ಪಣ್ಪೊಂಡ ಸೂರ್ಯಕುಮಾರ್ನ ಬುಡೇದಿ ಕಾಪುದಾಲ ಇನ್ನೇಟ್ ಹೆಸರಾದ ಸೂರ್ಯಕುಮಾರಿಗೆ ಈ ದೇವಸ್ಥಾನದ ಜೀರ್ಣೋದ್ಧಾರ ಕೊರೋಡು ಉನ್ನಾಡು ಅದಕ್ಕೆ ಸೇವೆ ಮಲ್ಪಡೊಂದು ಆವನಾಗ ಅವೇನು ಅಮ್ಮನ ಒಂಜಿ ಪ್ರೇರಣೆ ಲೆಕ್ಕನೇ ಅಮ್ಮನೇ ಆಗ ಪ್ರೇರಣೆ ಕೊರಿಯರು ದೇಪಣ್ಣ ಆಯನ ಬುಡದಿ ಒಂಜಿ ಎಣ್ಣದಿತ್ತೊಳ್ಳೆ ಈತ ಕೊರಡೊಂದದು ಆಯನ ಬಾಯಿಡ್ದು ಅವು ಬೇತೆನೇ ಬರ್ತೇನೆ ಅಂಚಾದ ಸೂರ್ಯಕುಮಾರ್ನ ಒಂಜಿ ಆ ಒಂದೆಟ್ಟು ಕಾಪುದಮ್ಮ ಅದಗನೆ ಕುಲ್ದೇರು ಆಯನ ಮನಸ್ಸಿಡ್ಬೋದು. ಇಜಿನಾಂಡ
ಸೂರ್ಯಕುಮಾರ್ಗೆ ಮುಲ್ತ ಕಾಪುದಮ್ಮನ ವಿಷಯದಲ್ಲ ಗೊತ್ತುಜಿ ಬುಡದಿರ ತೆರಿದು ಮುಲ್ ಜೀರ್ಣೋದ್ಧಾರ ಆವೊಂದು ಉಪ್ಪುಂಡು ಪಂಡದ ಪಣ ಬುಂಡ ಆಗ ಈ ರೀತಿದ ಒಂದು ದೇವಸ್ಥಾನದ ಬಗ್ಗೆ ಮತ್ತು ಸೂರ್ಯಕುಮಾರ್ಗೆ ಗೊತ್ತು ಪರ ಸಾಧ್ಯನೇ ಇಜ್ಜಿ ಎನ್ನ ದೃಢವಾಯಿನ ನಂಬಿಕೆದಾದ ಪಂಡ ಸೂರ್ಯಕುಮಾರ್ನ ಒಂಜಿ ಬಾಯ್ಡ್ ವರ್ಡ್ ಬರ್ಪಿಲಕ ಎನ್ನ ಕಾಪುದಮ್ಮ ಕುಲ್ದೇರು ಕುಲ್ದು ಬುಡೇದಿ 10 ಲಕ್ಷ ಕೊರ್ಕ ಪಣ್ಣ ಆಯನ ಬಾಡ್ದು 21 ಲಕ್ಷ ಅಂತ ಬೈದನಿ ಅವು ದಾಯಿ ಬೈದನ ಎಂಗೆಲ್ಲ ಗೊತ್ತಾಗೋಣ ಅವು ಅಮ್ಮನೇ ಪಂಡ್ಪದೇನು ಪಂಡದ ಅವೇನು ಕೊರ್ರೆ ಬತ್ತೇರು ಅದಾಗ ಅವಲ ಅದಾಗನೇ ಭಾರತ ಆಯನ ಒಂಜಿ ಕ್ಯಾಚ್ಡ್ ಫೈನಲ್ಡ್ ವಿನ್ ಆದಿತ್ತನ್ನು ಪಣ ಹೊತ್ತೇರು ಮುಳು ಮಸ್ತ್ ಜನತೆ ಎದುರುಡು ಆಯಾಗ ಎಂಕಲೆಗೆ ದಾಲ ವಿಷಯ ಗೊತ್ತಂತೆಲ್ಲ ಎಂಕಲೆಗೆ ಒಂಜೇ ಭಾವನೆ ಇತ್ತನು ಒಂಜಿ ಕ್ರಿಕೆಟ್ ಗೊಬ್ಬನ ಒಂಜಿ ಜನಾಯೆ ಆಯನ ಜೀವನೋಡು ಆ ಎಡ್ಡೆ ಅವಡು ಪಂಡದು ಪಕ್ಕ ಎಂಕಲೆ ಬಾಯ್ಡ್ ಬತ್ತನೆ ಅಂಡ ಏನ್ ಪಂಡೆ ಎಂಕಲ ಕುಮಾರಗುರು ತಂದ್ರಿಡ ಪಂಡೆ ಸೂರ್ಯಕುಮಾರ್ ಯಾದವ್ದು ಒಂಜಿ ಕ್ಯಾಪ್ಟನ್ ಅವಡು ಈರು ಒಂಜಿ ಎಡ್ಡೆ ಪ್ರಾರ್ಥನೆ ಮಲ್ಪಲೆ ತಂತ್ರಿಲ್ಲ ಪಂಡೆ ತಂತ್ರಿಲ್ಲ ಪ್ರಾರ್ಥನೆ ಶುರು ಮಲ್ಪನಾಗ ಆಯನ ಬದಿಟುಂದೊಂದು ಪಂಡೆ ಅಂಕೆಲ್ಲ ಒಂಜಿ ಸಾಧ್ಯನೇ ಇಜ್ಜಿ ಇರು ಏನ ಪ್ರಾರ್ಥನೆ ಮಲ್ತನಲ್ಲ ಹೆಂಗೆ ಗೊಬ್ಬರಿಗೆ ಒಂಜಿ ತಿಕ್ಕಾಡು ಅಂದದು ಇರು ಒಂಜಿ ಪ್ರಾರ್ಥನೆ ಮಲ್ಪಲೆ ಹೆಂಗೆ ಕ್ಯಾಪ್ಟನ್ ಆಪಿನ ಒಂದೇ ಇಜ್ಜಿ ಪಂಡೆ ಎಂಕಲೆಗೆ ಅವು ಮಾತು ಗೊತ್ತುಜಿ ಎಂಕುಲು ಒಂಜಿ ನಂಬಿಕೆಡು ಬತ್ತಿನ ಭಕ್ತರಿಗೆ ಎಂಚೆ ಎಡ್ಡೆ ಆವಡನ್ನು ಕೈ ಮುಗ್ಗು ಅಂಚೆನೆ ಯಾನ ಆವಡು ತಂತ್ರಿಲ ಆವಡು ಎಂಗಲ್ನ ಟೀಮ್ ಅಲ್ಪ ಇತ್ತಿನಗುಲು ಮಾತ ಎಂಗುಲು ಎಣ್ಣೆ ಸೂರ್ಯಕುಮಾರ್ ಕ್ಯಾಪ್ಟನ್ ಆವಡು ಐದು ದಾದ ಅಡೆತಡೆ ಉಂಡು ಎಂಕಲೆ ಗೊತ್ತುಜಿ ನಿಜವಾದ ಅಂಡ ಯಾನ ಹೆಣ್ಣು ಎನ್ನಾಡ ಅಡೆತಡೆ ಏನಂತನ ಕಾಪುದಮ್ಮ ಮಲ್ಪುವೇರು ಬಂಡು ಆಂಡ ಕಾಪುದಮ್ಮ ಅವೇನು ಆಯೆ ಪತ ಪೋದು ವರ್ಮದಿಂತಲೇ ಮಲ್ಪೇರು ಬಂದು ಖಂಡಿತ ಎಂಕುಲು ಏರ್ಲ ಎಣ್ಣದಿಜ್ಜ ಬೊಕ ಏಪ ಒಂದು ಆಪೆ ಕ್ಯಾಪ್ಟನ್ ಆಪೆಲ್ಲ ಗೊತ್ತಿತ್ತು ಜಾಂಡ್ ವರ್ಮನೆ ದಿನಕ್ಕೆ ಅನೌನ್ಸ್ ಆತನು ಎಡಮನೆ ದಿನ ತಾಂಡಿ ಆಯ್ ಮುಲ್ತು ಬತ್ತು ಎಡಮದಿಂದ ರಾತ್ರಿ ಎಂಗೆ ಒಂಜಿ 11 ಗಂಟೆ ಫೋನ್ ಬೈದುಂಡು ಇಂಚೆ ಎಲ್ಲ ಅನೌನ್ಸ್ ಆಪಣೊಂದು ಕಾಪುದಮ್ಮನ ಪವಾಡನೆ ಸರಿ ಆಯನ ಮೂಜಿ ಮೀಡಿಯಾದ ಎದುರುಡು ಎಂಕುಲು ಕೇಂಡ ಇಜ್ಜಿ ಅಂಕಲ್ ಸಾಧ್ಯನೇ ಇಜ್ಜಿ ಅವರೇ ಬಣ್ಣಾಗ ಆಂಡ ಕಾಪುದಮ್ಮನ ಅನುಗ್ರಹ ಅಂದು ನಿಕ್ಕು ಹೆಣ್ಣು ಅದು ಇಜ್ಜಿ ಆಯನ ಪಂಡೆ ಕಾಪುದಮ್ಮನ ಅಂತ ಪಂಡ್ತೆ ಇನಿ నేను ఆయన దాయ పంపే పండ ఇంచ సూర్యకుమార్ యాదవ్ ఆయన ಒಂಜಿ ಗೊಬ್ಬು ನೈಟ್ ಕ್ರಿಕೆಟೆಡ್ ಆಯೆ ಉಂದಾದುಪ್ಪೆ ಇನಿ ಕ್ಯಾಪ್ಟನ್ ಆದುಪ್ಪೆ ಕ್ಯಾಪ್ಟನ್ ಆದು ఆయన ಇಡೀ ಪ್ರಪಂಚೋಡು ఆయన ಪುದರ್ ಬರ್ಪಿಲಕ್ಕ ಮಲ್ತೀನಿ ಯಾನ್ ಪಂಡ ಕಾಪುದಮ್ಮನೇ ನೂದೇಗೆ ನೂದು ದೇಪಂಡ ಅಮ್ಮ ಇನಿ ಪ್ರಪಂಚಾದ್ಯಂತ 12 ದೇಶೋಡು ಅಮ್ಮನ ಸಮಿತಿ ಆದ ಕಾಪುದಮ್ಮ ಪಣೊಂದುರ್ಲೆ ಇನಿ ಸೂರ್ಯಕುಮಾರ್ ಒಂಜಿ ವಿನ್ ಆದ ವಿಶ್ವಕಪ್ ದೆತೊಂಬಿಲ ಕಾತಂಡು ಅಮ್ಮ ಇಂಚೆನೆ ಅಮ್ಮನ ಕ್ಷೇತ್ರೋಡು ಏರು ಕೈ ಮುಗಿದು ಪೋತೇರು ಆಗಲ್ಲ ಕೆಲಸ ಮಲ್ತೊಂದೇ ಹೋಗ್ತಾರೆ ಕೆಲವು ಎಂಕಲೆ ಗೊತ್ತಾಗ್ಬಿಟ್ಟು ಇಂಚಿನ ವಿಷಯ ಮಸ್ತ್ ಈ ಮೀಡಿಯಾದ ಮೂಲಕ ಮಸ್ತ್ ಪ್ರಚಾರ ಆಗ್ಬಿಟ್ಟು ಕೆಲವು ಪಾಪದಗುಲು ಬತ್ತು ಕೈ ಮುಗಿ ಏತೋ ಜನತ ಇನಿ ಈ ಕ್ಷೇತ್ರೋಡ್ದು ಸಾವಿರಾರು ಜನಕೊಲ್ನ ಲಕ್ಷಾಂತರ ಜನಕೊಲ್ನ ಕೈ ಮುಗಿನ ಪವಾಡ ಸದೃಶವಾದ ಕೆಲಸ ಅವನುಂಡು ಅವು ನನಾತ್ ಅಮ್ಮ ಮಲ್ಪವಾಡು ಪಡ್ದು ಎನ್ನ ಪ್ರಾರ್ಥನೆ ಈ T20ದ ಇಡೀ ತಂಡಗೂ ಸೂರ್ಯಕುಮಾರ್ ಯಾದವ್ಗೂ ಆಗಲಿಗೆ ಉತ್ತರೋತ್ತರ ಅಭಿವೃದ್ಧಿ ಆವಡು ಪಂಡು ಯಾನ್ ಅಮ್ಮಡ ಪ್ರಾರ್ಥನೆ ಮಲ್ತೊಂಬೆ ಮಾತ ಭಕ್ತರು ಈ ಸನ್ನಿಧಿ ಬರನಿನಗಳು ಈ ನಮ್ಮಟಿ ಮಾಧ್ಯಮದ ಮೂಲಕ ತೂದು ಮಾತೆರ್ಲ ಬಲೆ ನಿಗಲ್ನ ಏನಲ್ಲ ಕಷ್ಟ ತಂಡ ಅಮ್ಮನ ಸನ್ನಿಧಿ ಪ್ರಾರ್ಥನೆ ಮಲ್ಪೆ ನಿಗಲ್ನ ಕೆಲಸ ಆಪುಂಡು ಪಂಡದು ಯಾನ್ ಸಾರಸೀಮೆದ ಮಾರಿಯಮ್ಮನ ಕಥೆಗಳೇನು ಕೆನ್ನಗ ಮುಲ್ಪದ ವಿಸ್ಮಯ ವಿಚಿತ್ರವನ್ನು ಕೆನ್ನಗ ನಮ್ಮ ಮೇಯಿ ಕೊಕ್ಕೇರುಣು ರೋಮ ಸರ್ತಾಪನು ಈ ಮಹತ ಕಥೆಗಳನ್ನು ಕೆನ್ನಗ ತೂನಗ ನಮ್ಮ ಬಾಯ್ಡ್ ಬರ್ಪಂಚಿನ ಶಬ್ದ ಯಲಾ ಕಥೆ.